ನಮ್ಮ ಎರಿಯಕ್ಲೆಗ್ ಮಾನಿ ಪತಿಮಾನಿಚ್ಚಿಲ್ಡ್ ಆದ್ ಅಣಿ ಕಟದ ಐತಾ ಸಿರಿ ಕಟದ ಸಿಂಗಾರ ರುಂಡದ ಮಿತ್ತು ರುಂಡ ಏರ್ದು ಅಕ್ಕಸಗ ಸರಿಯಾದ ಕರ್ಸವನ ಬೀಜಾದ ಮುಂಡ ಒಲಿಪಾವೆ ಗಂಧಪಾಡು ಗಂಧದ ಕಮ್ಮೆರಡ ಗಮಸಾವೆ ಪಂಡದ ತಿಗಲ ಕೊಟ್ಟು ಧೈರ್ಯ ಕೊಡ್ನವು ನಮ್ಮ ತುಳುನಾಡ ಸತ್ಯರು ಆಂಡ ಇನಿಕ್ ಓಡಪೋಡು ತುಳುನಾಡ ಕೊಡಿ ಅಳಿತ ಗಂಧದ ಕಮ್ಮೆನ ದೈವ ದೇವರ ಪುಟ್ಟು ಬಲಕೆ ಕಲೆಕಾರ್ಮಿಕ ಸತ್ಯದ ಹುಟ್ಟು ಹುಟ್ಟು ಉಡವುದ ಹುಟ್ಟು ಇತ್ತಲೇ ನಮ್ಮ ದೈವಲು ಪಣ್ಣಿನ ಸಂಧಿಪಾಠನ ಗುಡುಂಡ ಓವೇ ಮಂತ್ರ ಶ್ಲೋಕಡತ್ತು ಆಂಡ ಇನಿಕ್ಕಲಗ ಓಡಪೋಡು ಒಟ್ಟು ದೆಂಬರ ದುಣಿಪು ಒಟ್ಟಿಗೆ ಕೇಳುತ್ತಿನ ವೀರ ಸಂಧಿಪಾಠನ ಎಳೆ ಸೂಲ ಕೊಳಗೆ ಮತ್ತೆ ಎಣ್ಣೆಲ ಪತ್ತೆ ಪಂಪುಳಂಚಿತ್ತಿನ ನಂಬಿಕೆದ ತುಳುವೇರು ಪಾರದ ಬಿರಿಯನು ನೀರಿನ ದೀದು ತನು ಮರ್ತದು ಮುನಮುಂದು ಬರ್ಪಾದಿ ನೇಜಿ ಪಾಡಿಯರು ಅಡಿನೇಜಿ ಪೊಡಿನೇಜಿ ಪರಪಸ ಪಂಡದು ಬೆನ್ನಿನ ತುಳುವೇರು ಬೆನ್ನಿದ ಕಂಡರು ಬದುಕಿದ ಸಾಧಿನ ಆಡಿಯರು ಆಂಡ ಇನಿಕ್ಕಲಗ ಓಡೆಪೋಡು ಎರಗಟ್ಟು ಕಂಡ ಕತ್ತುಂತಿನಂಚಿತ್ತಿನ ತುಳುವೆರ ಆಯನ ಅಂತು ಬಂದುಲೆ ತುಳುನಾಡ ಜನಕುಲು ಅಕುಲು ಪಾಡೊಂದಿತ್ತಿನಂಚಿತ್ತಿನ ಪಚ್ಚದ ಅಚ್ಚೆನು ಮದತೊಂದುಲ್ಲೆರು ಆಧುನೀಕರದ ಪರಾಟಿನ ತುಳುವ ಪಾತ್ರನೇ ಮದತೊಂದುಲ್ಲೆರು ನಮ್ಮ ಆಚಾರ ವಿಚಾರ ಸಂಸ್ಕೃತಿ ಸದಾಚಾರ ಇನಿಕ್ಕಾನಗ ನಮ್ಮ ಕಣ್ಣೆದುರೆ ಮಾಚೊಂದುಂಡು ಐಕ್ ಕಾರಣ ಏರು ಐತ ಪಿರೌಡು ಪುಣಂಚಿತ್ತಿನ ಜನಕುಲಿಯರು ಅವು ನಮನೇ ಬಂದುಲೆ ತುಳುವನಾಡಿನೇ ತುಳುನಾಡು ನಂಚಿನ ಪರಿಸ್ಥಿತಿ ನಿರ್ಮಾಣ ಆತನಂದಾಂಡ ತುಳುವನಾಡಿನೇ ನಮ್ಮ ಸಂಸ್ಕೃತಿ ಪಿರವುಗು ಪೂರನುಂದಾಂಡ ಖಂಡಿತವಾದ ಅವೇನು ಒಲಿಪವು ನಂಚಿತ್ತಿನ ಬೇರೆ ನಮ್ಮ ಮಲ್ಕೊಡತ್ತ ಅಂದು ನಮ್ಮ ಆ ಬೇಲೆನು ಮಲ್ಪಡು ಐಕ್ ನಮ್ಮ ಮಾತೆರ್ಲ ದುಡಿಪುಳು ತೆರ್ಪಡು ನಮ್ಮ ಮಾತೆರ್ಲ ಒಂದೇ ಸ್ವರತ್ತು ಪಂಕ ಜೈ ತುಳುನಾಡು ಮಾತೆರೆಗಳ ಸೊನ್ನೆಲು ಇದು ಪೊರ್ತು ನಿಪುಣ ದುಂಬು ತುಳುವನಾಡಿದ ಕೊರ್ಲ ಪೊಲಿಕೆನು ದುಂಬು ದೀಪು ನಂಚಿತ್ತಿನ ಬೇಲೆನು ಕಜ್ಜನು ಮತ್ತಿನಿ ಶ್ರೀ ರಾಮಕೃಷ್ಣ ಬಾಲಗೋಕುಲ ಮಲ್ಲೂರು ಮೆತ್ತ ಜೋಕುಲು ರಾಮಕೃಷ್ಣ ಬಾಲಗೋಕುಲದ ಬಗ್ಗೆ ಪಂಪುನಿಂದ ಕುಣಿತ ಭಜನೆ ದುಂಪು ಹಿಂದೂ ಧರ್ಮದ ಸಂಸ್ಕೃತಿ ಸನಾತನ ವಿಚಾರವಾದುಪ್ಪು ರೈತ ಬಗ್ಗೆ ಮೊಗಲಿಗೆ ಕಲ್ಪಾದು ಹಿಂದೂ ಧರ್ಮದ ಬುಲೆಚ್ಚಲಿಗೆ ಬೋಡಾದು ಸನಾತನ ಧರ್ಮದ ಉಳಿವುಗೂ ಬೋಡಾದು ಬೆನ್ನಿಗೆಂಪು ನಂಚಿತ್ತಿನ ಒಂದು ಸಂಸ್ಥೆ ಅವು ಶ್ರೀರಾಮಕೃಷ್ಣ ಬಾಲಗೋಕುಲ ನೆತ್ತ ಮಾತ ಜೋಕುಲೆಗಳೇ ಈ ಸ್ವಲ್ಪ ಸಂದಾಯಿತ ಮತ್ತೊಂದು ಈ ಒಂದು ಕಾರ್ಯಕ್ರಮ ಎತ್ತೇ ರೀತಿಗೆ ಮೂರ್ತು ಬೈದಿದ್ದು ಪಂಪುನ ಒಂದು ಭರವಸೆ ಪಡೆದು ಶ್ರೀ ಧರ್ಮಶಾಸ್ತ್ರ ಭಜನಾ ಮಂದಿರ ಶ್ರೀ ಲಕ್ಷ್ಮೇಶ್ವರಿ ಶ್ರೀನಿವಾಸ ಮೊಗಲಿಗಳ ಸೊನ್ನೆ ಸಂದಾಯಿತ ಮತ್ತೊಂದು ನಿಮಗೆ ಅವಕಾಶ ಕೊಡಲಿಕ್ಕೆ ಈ ಒಂದು ಕಾರ್ಯಕ್ರಮ ಮುಗಿತೊಂದಿಲ್ಲ ಮಾತಾಡಿಗಳಾಗಿದ್ದಾರೆ ಸರ್ವೇ ಜನ ಸುಖಿನೋ ಭವಂತು ಸೊನ್ನೆ ಇದು ನಮ್ಮ ತುಳುನಾಡು ಇದು ಕೂಡ ಜೋರಾಯಿನ ನಾಟಿಕೊಂಡು ದೈನಂದಿನ ವೇದಿಕೆಯಲ್ಲಿ ಎಲ್ಲ ಬಾಯಿರಲಿ